ಕಪ್ಪಣ್ಣ ಪದ ಪರ್ತಿಲ ಮುಂಚೆನೆ ಬೋಡೇಕದ ಇಲ್ಲೇ ಕಟ್ ಮನ್ಪೆರಂಜಿ ಬಾಕಿ ಉಂಡು ಬೊಕ ಪುರಾಂಡೆ. Hello guys, welcome back to my YouTube channel. ಬುಕ ಮಾತ ಎಂಚೊಲರು ಅಂಚೆನೆ ಇನಿ ತುಲೆ ಇನಿ ಆಯ್ತಾರ ಅದು ಎಂಕೆಲ್ಲ ಎಕ್ಸಾಮ್ ಉಂಟು ಅಂಚದುಂಟೆ ಲಾಗ್ ಮನ್ಪೆರ್ಲ ಆಯ್ಚಿ. ಬುಕ ದಾದ ಪಂಡ ಇನಿ ಎಂಕಲ್ ಅಲ್ಪ ಗುಲಿಗಜ್ಜಗ ಕೋರಿ ಕೊರ್ರೆತ್ತೇನೆ ಅಂಚ ಕೊರ್ದು ಪೂರ ಬತ್ತಿರುತ್ತೆ ಎಣ್ಮ ಗಂಟೆನ ಕೊಡ್ತೇನೆ ಇಡೀ ಊರ್ದಕ್ಕೆ ಕೊರ್ದೆ ನಮ್ಮ ಅಂಚ ಕೊರ್ದ ಬತ್ತದ ಕಣೈದೇರು ಕೋರಿನ. ಕೋರಿ ತಿಂದ್ರೆ ಬಾರಿ ಖುಷಿ ಆಯ್ತು. ಒಂಜಿ ಏತ್ ಬೇಲುಂಡು ಅವಿತ ನನ್ನ ತೊಲ್ಲೋಡು ಯಪ್ಪ ಏತ್ ಮಾಮಿತ್ತನ ಒಂಜಿ ಈಸಿ ಆಪುಂಡು. ಮಾಮ ಅವಳ ಮುರಣಿ ಬೈದೇರು ಇನ್ನಿತ್ತೆ ಪೋತೇರು ಅರ್ತುಲೆ ಅಲ್ಪ ಬೇಲೆಗೆ ಹೋಗ್ತೀರಿ ಆರ್ತನ ಬೇಗ ಬೇಗ ತೊಲ್ವಿರ ಅವ್ರು ಬೇಗ ಬೇಗ ಬೇಲೆ ಮನ್ಪಿರತ್ತ ಐಟು ಪುರ ಉಸಾರು ಇತ್ತೆ ನಮ್ಮ ಇತ್ತೆ ಪೋಡಿತ್ತೆ ತೊಲ್ಯರವೇನು ಅಂಚಿತ್ತೆ ಪೋಯಿ ಬಲೆ ಇತ್ತೆ ಹೆಲ್ಪ್ ಮಾಡ್ಬೇಕು ಜನ. ಅಮ್ಮ ಇತ್ತೆ ಬೊಬ್ಬಿ ಪಾಡ್ಬೇರು ಅವಳು ಅಮ್ಮ ಎಡ್ಡ ಐಡಿಯಾ ಪಾಡ್ದೇರು. ದಾದ ಪಂಡ ಪಗೆಲೆ ಒಂದು ಪುಳಿ ಮುಂಚಿನ ಕಡೆ ದೀದಿತ್ತಿರ್ಬೇಕು ಏರ್ ರಾತ್ರಿ ನರಕ ಅರ್ಪಣೆ ಬೀಡಿ ಪೂರ ಕಟ್ಟರಪ್ಪುಂಡು ಬಂಗ ಆಪುಂಡು ಅಂದ್ ಅಂಚಿತ್ತೆ ಬಲೆ ಪೋಯ್ತೆ ಹೆಲ್ಪ್ ಮನ್ಪುಗ. ಬಲ ಅಕ್ಕ ಯಾವ ಅಕ್ಕ ಮುಲ್ಪ ಜೊತೆ ನಾನು ನೆರಡೆ ಶುರು ಆಪುಂಡು ಐದು ನಮ್ಮ ಮುಲ್ಪ ಪೋಪುಂಡು ಎಡ್ಡೆ ಬಲೆ ಬಲೆ ಕೋರಿಗೆ ಸಣ್ಣದುಲೆ ಸಣ್ಣ ಕೋರಿ ತುಲ್ಯರ ಅರ್ಜೆಂಟ್ ವರ ಆವಂಡು ತುಲೆ ಮಲ್ಲ ಕೋರಿ ತರ ಹೆಜ್ಜೆ ತರ ಬೂರ್ದು ಮೂಳು. ಬುಕ ರಡ್ಡಿಗಿಲ್ಲಂದಂಡೇರಿ. ಬಲಸೆಯನ್ನು ಕೊರ್ಪೇರು ಫಸ್ಟ್. ತುಲೆ ಎಂದ ಐದು ದಪ್ಪ ತೋಜುಂಡು ಕೋರಿ ಇತ್ತು ಮಲ್ಲ ತೋಜುಂಡು ತೊಳೆದಾಯ್ಬೇಕು ತುಲೆ ದಾಳ ಸೂಟ ಮನೆ ಗಂಟೆ ಮಜ್ಜೆ ಬಿಡ ಹೂವು ಎಡ್ಡೆ ಬಿಡ ಕರುವ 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 ಅಪ್ಪ ಗೆಡ್ಡೆ ತುಲೆ ಎಂದು ರೆಕ್ಕೆ ಹಾಕೋಕಂತೆ ಒಂದು ಆಪುಣೆ ಜಂಕ್ ಒಂದು ಮಾತ್ರ. ಮಗಳ ಸಾತ್ ಇನಿ ಕೈಲ್ ಕಟ್ತನದಿ. ಏ ಕೈಲ್. ನಿಕ್ಲ ಪಾತೆರ ಚೋ ಜಾಸ್ತಿ ಆತಂಡು ಕೋರಿ ತೊಳು ನೇರ್ದು ಪಟ್ಟಂಗಡ. ಪಾತೆರ ತುಳು ನಂದು ಮದನೆ ಬೇತೆ. ಸಣ್ಣಂತು ಭ್ರಮೆ ಟುಲಾಳು. ಸಣ್ಣ ನೀರುಳ್ಳಿ ಮುರ್ದಿಲ್ಲ ಬೋ. ಮಡಲ್ ರೆಡಿ ಅಂಡ. రెండు ಗಂಟೆ ಮಡಲ್ ರೆಡಿ ಆತನು ಪೂರ ರೆಡಿ ಮಂದಿರ್. ಇರ್ನ ಕೋರಿ ತೊಳೆದು. ಪೂರ ಕಾಂಡನೆ ರೆಡಿ ಆತನು ಕೋರಿದ ಕಜ್ಜಿ ಪಂಡಗ ಕಾಂಡಿನಿ ರೆಡಿ ಪೂರ ಮಡಲ ವಡಿ ಕಜ್ಜಿಪ್ಪು ಕಡ್ಡೆ ಇಂದು ಮೆಂತ ಮಾತ್ರ ಬೇಲೆ ಈ ಕೋರಿ ಮೂರ್ದು ಪುರಾಣ ರಪಕ್ಕ ಕಜ್ಜಿ ಪಾಪು ನೀನಿ ಪೋಯ್ ಪೋಯ್ ವರ್ಷದ 12 ಗಂಟೆ ಮುಟ್ಟಲ ಆತಿಜಿ ನಮ್ಮ ಉನ್ನ ಒಣಸ್ ಬಂಡ ಪದ್ರ ಆಪ್ತೇನೆ ಆತು ಲೇಟ್ ಆತರ ಪಂಡ ಕಡೆಯ ಪುರ ವಾಡಿನಿ ಬುಕ್ಕ ಅಂಚದ ಈ ಸಲ ಡೈಡಿ ಮಾಡ್ತಾರೆ ಪೂರ ರಪಕ್ಕ ಹಾಪುಂಡು ರಪಕ್ಕ ಅದು ಉಂಪು ನೀನಿ ಮಸಮೇಂಡ ದುರ್ದು ಕೋರಿ ತಿನ್ನಂದೆ. ರಕ್ಕಸ ಪೊಮ್ಮ. ಅಕ್ಕಸಮ ಮತ್ತೆ ಈ ಬಾರಿ ಕಾತುಂದ ಬರ್ಪಣಿ ತಕ್ಕ. ಕಾರ್ ಕಾರ್ ಅಲ್ಪ ಕೊದಿನ ಕಣಪ್ಪಲ್ ಕೋಪು. ಅಂದ್ ಎನ್ನ ಕಾರ್. ಇಪ್ಪ ಮಿಂದ ಆಪುಜಿ ಬರ್ಪುಜಿ. ಮಗಳ ನಾಟಕ. ನೆನ್ನೆ ಸಣ್ಣ ಸ್ಟೋರಿ ಆಗುಂಡು ಕೋರಿ ದಾಳಿಜ್ಜಿ. ಕೋರಿ ಕೆಲವರು ಮಸ್ತ್ ಜನ ಒಂಜಿಲ ರಡ್ಡು ಮುಂಚೆ ಕೋರಿ ಕೊಡ್ತೀರಿ ಅಂಚ ಅಲವೇನು ಸ್ಟೋರಿ ಬಂದಲ್ಲ ಕೋರಿ ಸರ್ ಅಡ್ಡು ತಿಕ್ಕಿತ್ತು. ಟಿವಿ ಎರೆಗ್ದಿದ್ದೇನೆ ನಿಗಳು. ಫ್ಯಾನ್ ಪುರ ಬಂದಂದರದ. ಈಗ್ಪಡು ಇಲ್ಲದಲ್ಲೇ ಬೋರಪ್ಪನಿಗೆ ಅವು. ಅಂದ್ ಇಲ್ಲದಲ್ಲ ಎರೆ. ಮುಚ್ಚಲೆ ಬರ ಟಿವಿ ತೀಯರೆ ನಮ್ಮ ಮೊಡು ತೊಲ್ಯರೆ. ರಾಬಿ ಬೋರ ಬೋರ ಹಾಕೊಂಡು ಏ ತೀದೊಂದು ಕೊಡು. ಒಂದು ಏನೇ ಈ ಬೇಲೆ ಮೀದು ಪುರ ಇಬುಕ ಮೀದು ಪುರ ಆತನ ದೊಡ್ಡ ಅಡ್ಡ ಮೀತಿ ಚೇರ. ದೊಡ್ಡ ದೂರ ಅರ್ದು ತುಯ್ಯರೆ. ಇರತ್ತಾಜಿ. ಎಂಚಿನ. ಕಪ್ಪಣ್ಣ. ಪೊಮ್ಮಿ ಸರಿ ತೊಲ್ಲು. ಇಂದು ತೊಲ್ಲು ಬಮ್ಮಿ ಇಂದು ತೊಲ್ಲೇರ ಬಂಗ. ಇಂದು ಅವೇ ಅಮ್ಮಿಡ ಬಂಡೆ ಪಲಾಂದು ಅಮ್ಮಿ ಬಲ. ಸರಿ ತೊಲ್ಲು. ಸರಿ ತೊಲ್ಲೆ ನಂಬಲ್ ಪನ್ಪುಣೆ ಮಾತ್ರ ಮೂಳು ಬಾಯಿಟ್ ಉಂಬಲ್ ತೊಲ್ಲೊಂದು ಇಜ್ಜಲ್ಲ ಇಂಕೊಂದು ಹಾಪುಜಿ ಇಂದೊಂಜಿ ಬಂಗ ಉಂಡು ಭಯಂಕರ ರೆಕ್ಕೆನೆ. ತಿನಿಯರ ಪುಂಡ. ತಿನಿಯರ ನಿಕ್ಕಳ ಹಾಪುಡು ಬಾಮಿ. ಸಣ್ಣ ಓಯ್. ಸಣ್ಣ ಸಣ್ಣ ತೀಯರ ಶೂಟಿಂಗ್. ಸಣ್ಣ ತುಲಾ ಇಡೆ ತುಲಾ ಸಣ್ಣ ದಾಲ ಬೇಲೆ. ಬಂಜಿ ಅವು ತೊಲ್ಲೆರೆ. ತುಡ್ಡೆಲ್ಲ ಬಂಜಿಲೆಡ್ಡ ಉಂಡದ. ಮಮ್ಮಿ ಎಂಚಿನ ಮೂಳು ಕಲಟ್ಟೆ ಬಂಜಿ ತುಡ್ಡೆ ಎಂಕಲೆ ಕಂಜುತ್ತಲೆ. ತುಲೆ ಕೋರಿಗೆ ಹಂಗಿದ್ದಿತ್ತೆ. ಕೋಳಿಗಡೆ ಕೋರ್ದ ಡ್ರೆಸ್ ಕೂಡ ಇದ್ದಿತ್ತೆ ತೊಲ್ಲೆ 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 ಆ ಬಾಕು ಕೋರಿತ್ತು ನಕಲು ಇಂಚು ತೊಲ್ಲೆ. ಮುಂದರ್ ಸೈಜ ಕೊರಂಡೆ. ಅವಳು ಒಂದು ಅವಳು ಕೆಲವು ಸಣ್ಣ ನಮ್ಮ ತುಲೆ ಗಾಯ್ಸ್ ರೆಡಿ ಆಗಿತ್ತೆ ಎಂತೇನೆ ನಾನು ಎಂಕಲ ಕರುವಾಗ ಫಸ್ಟ್ ಮಡಲ್ ಬರ ರೆಡಿ ಬಂದೇನೆ ನಾನು ಈಗ ಸೂಪರ್ ಅಂದೆ ಜಗತ್ತಿಗೊರು ಜಗತ್ತದ ಅಂದೆ ದೊಡ್ಡ ಮಾತಾಡ. ಈಗ ತಿಂಡ್ರೆ ಆಡೋಡಿತ್ತೆ ದುಮ್ಮೆ ನಾಲ್ ದಿನ. ಅಮ್ಮ ಮೂಕುಡ ಬೇಡ ತಿನ್ಪದು ಬೊಡ್ಡೆ ಆತು. ಅವಳು ಎಂಕೆ ತಿಂತ ಉರ್ಪಿಜೇರು. ಆ ಕೋರಿ ಕೋರಿ ಅದೇ. ಉಲ್ಟ ಬತ್ತಿಯಾ? ಇಂಚ ತಿಂಚ. ಕರುವ ಒಂದುಲ್ಲೆ. ಡ್ಯಾನ್ಸ್ ಡಿಜೆ ಡಿಜೆ. ಏತೆ ವೆರೈಟಿದ ಕೋರಿ ಕಜಿಬ್ ಮಂತ್ ತಿಂದಲ್ಲ ಇಂಚ ನಮ್ಮ ಕರುವಾದ ಮಂತ್ ಕಜಿಬ್ ಮಂತ್ ತಿನ್ಪುಡು ಬೇತೇನೆ ಟೇಸ್ಟ್. ದುಂಬುದ ಕಾಲು ಪೂರ ಇಂಚೇನೆ ಇತ್ತೆ ಅತ್ತ ಇತ್ತೆ ಪೂರ ಬೆಚ್ಚ ನೀರು ಮಿಷಿನ್. ಬೆಚ್ಚನೆ ಮಿಷಿನ್ ಕೊರ್ಪುಡು, ಅಂಗಡಿ ಕೊರ್ಪುಡು ತೇರಿ ತೊಲ್ಲುದು ಪೂರ ಅನ್ಪೆ ಉಂತುಲೆ ಇರ ಅರ್ಜೆಂಟ್ ತಾನೆ. ಇಬೋನತ್ತ ಕಾರು ಬೆಚ್ಚ ಅವನು ಯಾನ ಕೈಟ್ ನೆಲ್ಪ ಒಂದು ಬೇಡ. ಅವ ಈ ಸೈಡ್ ಕಾರ್ ತರು, ಈ ಸೈಡ್ ಕಾರ್ ಬುಲ್ದು ಬುಲ್ದು ನಾಳೆ. ಇತ್ತನ ಮೂರುನೆ ಮೂರನೇ ಬಂಗ ಆಪುಣೆ ಪೆತ್ತದಾಲತ್ತೆ ಪತ ಕತ್ತಿಲ ಮಿಂಚಿನ ಬೋಡೇಕದ ಗಟ್ಟಿ ಗೋರಿ. ಎಲ್ಲ ಮೂರ್ಲೆ ಕೈಪೆ ಮಾತ್ರ ಫಸ್ಟ್ ಮೂರು ನೀರು ಮಾಡ್ಲೆ ನೀರು ಗೀಬಿದೆ ಇರ್ಲೆ ಅಮ್ಮ ನೆಟ್ಟದೆ ಕೆರೆದೆ ಇಕ್ಕದೆ ನೆಕ್ಕು ಬಾರ್ದು ಮೆಣಸಿನ ಫೋಡಂಚಿಗೆ. ಇಲ್ಲೇ ಕಟ್ ಮನ್ಪೆರಂಜಿ ಬಾಕಿ ಉಂಡು ಬೊಕ ಪುರಾಂಡೆ ಬುಲ್ಲಗ ಸಮ ಪೆಟ್ಟು ಮಾಡ್ಬೇತೇನೆ. ಬುಲ್ಲ ಬುಲ್ಲಗ ಬಡ ಆಪು. ಬೇಯೋನುಂಡು ನನ್ನ ಬೇಯ್ತಾ ಬಾಡು ಬೇಯ್ದು ಪರ ಆಯ್ತು ಕರೆಕ್ಟ್ ಪಾಡ್ಗ ಆತನ ಒಂಚೂರು ಬೇಲ್ ಬರ್ಕ ನಾಯಿ ಪುರ ಗಂಜಿ ಪಾಡ್ದು ಮೂರ್ದು ಪುರ ಅತ್ತ ಕಜಿಪು ರೆಡಿ ಆವನುಂಡು ರೆಡಿ ಮಂದಿತ್ತೇರು. ನಿನ್ನ ಎಣ್ಣೆ ಪಾಡೊಂದುಲ್ಲ. ಇತ್ತೆ ಕೋರಿ ಪಾಡೊಂದುಲ್ಲೇರು ಟೊಮೆಟೊ ನೀರು ಫ್ರೈ ಮಂತದೆ ನನ್ನೊಂದು ಬೆಯ್ಯರು ಅದ ಬೇಯು ಬೇಗ. ಕರುವನಗರ ಕಮ್ಮ ಬೇಯ್ಪಾಲು. ಅಷ್ಟು ಉಪ್ಪಾಡೊಂದುಲ್ಲ ಇತ್ತೆ ಬೆಯ್ಯರನಗ ಬುಕ್ಕ ನನ್ನ ಇದು ಬೇಯ್ತು ಪೂರ ಆವಡ್ ಬುಕ್ಕ ಅರೆಪ ಪಾಡ್ದು ಬುಕ್ಕ ಕಜ್ಜಿಪು ರೆಡಿ ಆಯ್ತಾ. ಲೇಟ್ ಆಂದು ಬರ್ತದೆ ಒಂಜಿ ಬೇಳೆ ಅನಗನೆ ಹಾಪುಂಡು. ಅವೇ ಹಾ ನಾನು ಬೇಯ್ಯಾಡ ಬೇಯ್ತಲ್ಲ. ಅರೆಪಾಡೊಂದುಲ್ಲ ನಾನು ಬೇಯ್ತೇನೆ. ನಾನು ಕೊದಿಯಾಡು ಕಾಂಡ್ ಕಜಿಪು ರೆಡಿ. ಕಜಿಪು ಕೊದಿದು ಕಣಹಳ್ಳಿ ತೊಲೆ ಆಲ್ರೆಡಿ ರೊಟ್ಟಿ ಕಜಿಪಾಂಡ್ ಕಜಿಪಾತ ರೊಟ್ಟಿ ಉಂಡೈಕ್ ಅಂಚೆನೆ ಅಂಚು ಫ್ರೆಶ್ ಅಪ್ ಆದ್ ಬರೋಡು ಅಲ್ಪ ಬರೋ ಬೇಲೆ ಮಂತೆ ಅಂಚೆನೆ ಈ ಲಾಗ್ ನೆಂಡು ಮತ್ತೆ ನಿಕ್ಲೆಗ್ಲೆ video please subscribe, like, share. Bye.